ತೂಲೆ ಬಂದುಂಡಪ್ಪ ಹೊಸ ವರ್ಷಲ ತೂಲೆ ಬಂದುಂಡಪ್ಪ ಹೊಸ ವರ್ಷಲ ಕಾಲ ಗುಂಜಿ ಪೊಸತ್ ಪೊದಿಕೆ ಬತ್ತಿ ಗೌಜಿಲಾ ಕಾಲ ಗುಂಜಿ ಪೊಸತ್ ಪೊದಿಕೆ ಬತ್ ಗೌಜಿಲಾ ತೂಲೆ ಬಂದುಂಡಪ್ಪ ಹೊಸ ವರ್ಷಲ ತೂಲೆ ಬಂದುಂಡಪ್ಪ ಹೊಸ ವರ್ಷಲ ಕಾಲ ಗುಂಜಿ ಪೊಸತ್ ಪೊದಿಕೆ ಬತ್ತಿ ಗೌಜಿಲಾ ಕಾಲ ಗುಂಜಿ ಪೊಸತ್ ಪೊದಿಕೆ ಬತ್ತಿ ಗೌಜಿಲಾ ಕಾಲ ಗುಂಜಿ ಪೊಸತ್ ಪೊದಿಕೆ ಬತ್ತಿ ಗೌಜಿಲಾ ಕಾಲ ಗುಂಜಿ ಪೊದಿಕೆ ಬತ್ತಿ ಗೌಜಿಲಾ ಬೇನೆ ಬೇಕೆ ದೂರ ಬೋದು ಪರ್ಪದೈಸಿರ ಬೇನೆ ಬೇಕೆ ದೂರ ಬೋದು ಪರ್ಪದೈಸಿರ ಗೇನದು ಸರ್ ಬದುಕು ಭಾಗ್ಯ ಪಲ್ಲ ಸಿಂಗಾರ ಗೇನದು ಸರ್ ಬದುಕು ಭಾಗ್ಯ ಪಲ್ಲ ಸಿಂಗಾರ ಗೇನದು ಸರ್ ಬದುಕು ಭಾಗ್ಯ ಪಲ್ಲ ಸಿಂಗಾರ ತೂಲೆ ಬಂದುಂಡಪ್ಪ ಹೊಸ ವರ್ಷಲ ಕಾಲ ಗುಂಜಿ ಪೊಸತ್ ಪೊದಿಕೆ ಬತ್ತಿ ಗೌಜಿಲಾ ಕಾಲ ಗುಂಜಿ ಪೊಸತ್ ಪೊದಿಕೆ ಬತ್ತಿ ಗೌಜಿಲಾ ಬಂದುಂಡಪ್ಪ ಹೊಸ ವರ್ಷಲ ಹೊಸತ್ ಪೊದಿಕೆ ಬತ್ತಿ ಗೌಜಿಲಾ ಹೊಸತ್ ಪೊದಿಕೆ ಬತ್ತಿ ಗೌಜಿಲಾ ಬಂದುಂಡಪ್ಪ ಹೊಸ ವರ್ಷಲ